ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆರ್ಲ ಖುಷಿ ಖುಷಿ ಇಟ್ಟುಲ್ಲಾರು ಎನ್ನುವೆ ಯಾಲ ಸಾಧಾರಣ ಖುಷಿ ಇಟ್ಟುಲ್ಲೆ ಎಂಜಿನ ಬಂಡ ತೂಲೆ ಒಂದೊಂದು ಎಣ್ಣೆ ಫೋನ್ ಬರೋದು ಒಂದೊಂದು ಎಣ್ಣೆ ಕುಜಾಲಿಗೆ ಪಾಡ್ನ ಎಣ್ಣೆ ಈ ಎಣ್ಣೊಂಜಿ ಫ್ರೆಂಡ್ ಫೋನ್ ಮಲ್ತೊಂದುಲ್ಲೇರು ಕುಜಾಲಿಗೆ ಎಂಚಿನ ಪೂರ ಪಾಡೋಡು ಎಣ್ಣೆ ಬೆಚ್ಚ ಮಲ್ಪನಾಗ ಅಂದು ಒಯ್ತ ಕಡಲೆ ದೀಪದ ಎಣ್ಣೆ ಬೆಚ್ಚ ಮಲ್ತಂಡು ಎಡ್ಡೆನ ತಾರೆದ ಎಣ್ಣೆ ಬೆಚ್ಚ ಮಲ್ತಂಡು ಎಡ್ಡೆನ ಅಂದು ಫೋನ್ ಮಲ್ದೇರು ಎಂಕಲ್ಲ ಇತ್ತೆಲ್ಲ ಫೋನ್ ಬರೋದುಂಡು ಅರ್ನನೆ ಫೋನು ಯಾನರ್ಡ ಪಂಪೆ ಕೋಡೆ ಫೋನ್ ಮಲ್ದೇರು ಕೋಡೆ ಎಂಕ್ ಪೆತ್ತಲೇನು ಪೂರ ಕಟ್ಟದಿಜ್ಜಾಂಡ ಕತ್ತಲನ ಫೋನ್ ಮಲ್ತೇನೆ ಬೊಕ್ಕ ತೆಡ್ಲು ಪೂರ ಬರೋಂದಿತ್ತುಂಡು ಅಂಚದೆಂಕ್ ವೀಡಿಯೋ ಮಲ್ಪಾರ ಆಯ್ಜಿ ಈ ಎಣ್ಣೆ ಎಂಚಿನ ಪೂರ ಪಾಡೋಡು ಪಂಡದ್ದು ಯಾನು ಪನ್ಪೆ ನಿಕ್ಲೆಗ್ ನನ್ನ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ನನ್ನ ಫ್ರೆಂಡ್ ಪಾತೇರ್ವೆ ಅಪ್ಪಗ ಯಾನು ಇಂಚಿನ ಪಾಡೋಡು ಪನ್ಪೆ ಫ್ರೆಂಡ್ಸ್ ಬೊಕ್ಕ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ಈ ವಿಡಿಯೋನು ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ನಿಕ್ಲೇರ್ದು ಒಂಜಿ ಉಪಹಾರ ಅಂಡೆಡ್ಡೆ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಬೊಕ್ಕ ಈ ಎಣ್ಣೆ ಪಾಂಡ ಕುಜ್ಜಾಲ್ ಕಪ್ಪ ಹಾಪುಂಡು ಬೊಕ್ಕ ಒಂಜಿ ರಡ್ಡು ದಿನ ಆತು ಒಂದುವೇ ಎಣ್ಣೆ ಪಾಡೋಡು ನಮ್ಮ ಒಂಜಿ ಗಡಿ ಫೋನ್ ಮಲ್ತೊಂದುಲ್ಲೇರು ನಮ್ಮ ಒಂಜಿ ಎಂಜಿನ ಪಂಡ ಒಂಜಿ ಬೇಲೆ ಮಲ್ತುಂಡ ಅವು ಒಂಜಿ ಕರೆಕ್ಟ್ ಆವೋಡು ಒಂಜಿ ಮರ್ದು ನಮ್ಮ ಮಲ್ಪೋದುಲ್ಲ ಎಂಚಿನ ಕಾಂಡಲ್ಲ ಅವು ಒಂಜಿ ಡಾಕ್ಟ್ರ್ ನಕ್ಲು ಪನ್ಪೇರು ಈ ಸಮಯ ಮಲ್ಪೊಂಡು ಅದೇ ಸಮಯ ಮಲ್ಪೋಡು ಅಂಚೆ ಪುನಗ ಈ ಕುಜಾಲ್ದು ಎಣ್ಣೆನು ಉಂಡಾತೆ ನೆನ್ನು ಮಲ್ಪರೆ ಮಸ್ತ್ ಸುಲಭ ನಮ್ಮ ಕನತ್ತದು ಎಣ್ಣೆ ಪಾಡ್ನೇರ್ದು ನೆನ್ನು ಕುಜ್ಜಾಲಿಗೆ ಎಣ್ಣೆ ನಮ್ಮ ಮಲ್ತುಂದಾಂಡ ಕುಜ್ಜಾಲು ಕಪ್ಪ ಹಾಪುಂಡು ಕುಜ್ಜಾಲು ಉದ್ದ ಬರ್ಪುಂಡು ಈ ವಿಡಿಯೋಡು ನಾನು ಲಾಸ್ಟ್ ಮುಟ್ಟ ನಿಕ್ಲೆಗ್ ಎಂಚಿನ ಪೂರ ಮಲ್ಪೋಡು ಎಂಚ ಕೊದ್ಯವನು ಅವು ಪೂರ ಪಾಡೋಡು ಬಂಡೋದು ಯಾನು ನಿಕ್ಲೆಗ್ ತೋಚ್ಪಾವೆ ಫಸ್ಟ್ ಟೈಮ್ ಏರು ನಳಿನಿ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲೊಂಜಿ ಸಬ್ಸ್ಕ್ರೈಬ್ ಮಲ್ತದ್ದು ತೂಲೆ ಬೊಕ್ಕ ಎಂಚಿನ ಪಂಡ ಒಂಜಿ ಕಮೆಂಟ್ ಕೂಡ ಮಲ್ಪುಲೆ ಬೊಕ್ಕ ಲೈಕ್ ಮಲ್ಪುಲೆ ಮಸ್ತ್ ಲೈಕ್ ಕಮ್ಮಿ ಆಪುಂಡು ಫ್ರೆಂಡ್ಸ್ ಲೈಕ್ ಕೊರ್ದು ಯೂಟ್ಯೂಬ್ ಚಾನಲ್ ಎನ್ನ ತೂಲೆ ಎಣ್ಣೆ ಮಲ್ಪುನೇನು ನಿಕ್ಲೆಗ್ಯಾನು ಪಂದ್ ಕೊರ್ಪೆ ಎಂಚ ದಾದ ಪಂದ್ ಎಂಚ ಎಣ್ಣೆ ಉಂಡು ತೂಲೆ ದಾರದ ಎಣ್ಣೆ ಒಂಜಿ ವರ್ಷದಿಂದಲ ದಾಲ ಆಪುಜಿ ನಿಕ್ಲೆಗ್ ಗಡಿ ಮಲ್ಪೊಡುಂದಂಡ ಐಕ್ ಜಿಂಜನೆ ಮಲ್ಪುಲೆ ಬೋಂಡ 1-6 ಲೀಟ್ರದಲ್ಲ ನಮಕ್ ಎಣ್ಣೆ ಮಲ್ಪೊಲಿ ಮಲ್ಲೊಂತ ಬಾಟ್ಲ್ ಜಿಂಜಾದಿ ಓಡು ನಮ್ಮ ಒರ್ತೆ ಪಾಡ್ನಂಡ ಒಂದು ಎಲನ್ಮ ತಿಂಗೋಲು ಮಲ್ಪರ ಆಪುಂಡು ನಮ್ಮ ಒಂಜಿ 2-3 ಜನ ಇಲ್ಲ ಪಾಡುಂದಂಡ 2 ಲೀಟ್ರದ ಬೋಂಡಲ ಮಲ್ಪುಲೆ ಅವು ಯಾನೆಂಟು ಪನ್ಪೆ 100 ಗ್ರಾಮ್ಸ್ ಪಾಡ್ನಡೆಗ್ ಮಾತಲ 200 ಗ್ರಾಮ್ಸ್ ಒಂಜಿ ಪುಂಡಿ ನೆತ್ತ ಕೊಡ್ಡಿ ಪೂರ ಪಾಡ್ನೇನು 2 ಪುಂಡಿ ಪಾಡಿ ಅಡ್ಡ ಅಂಡು ಮಲ್ಲ ಬನಲ್ ಹಿಡ್ದಿದ್ದು 2 ಮೂಜಿ ಬಾಟ್ಲ್ ಹಿಡ್ದು ಜಿಂಜಾದಿಂಡಲ ದಾಲ ಆಪುಜಿ ಬಲ್ಲೆ ನಮ್ಮ ನೆನ್ನು ಎಂಚಿನ ಪೂರ ಮಲ್ಪೋಡು ಬಂಡದ್ದು ಯಾನು ಪೋಂಡು ಪನ್ಪೆ ನಿಕ್ಲೆಗ್ ಪಿರ ಕನತ್ತದಲ್ಲ ಈ ವಿಡಿಯೋನ್ ತೂದು ನಿಕ್ಲೆಗ್ ಬರೆದೆ ತೊಂದುಲ ನಿಕ್ಲೆಗ್ ನೆನ್ನು ಎಣ್ಣೆನು ಮಲ್ಪೋಲಿ ಬಲ್ಲೆ ಫ್ರೆಂಡ್ಸ್ ಪ್ಲೀಸ್ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಸಪೋರ್ಟ್ ಮುಖ್ಯ ನಿಕ್ಲೆ ನೆಂಕ್ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಬಲ್ಲೆ ಯಾನು ನೆನ್ನು ಎಂಜಿನ ಪೂರ ಮಲ್ಪೋಡೊಂದು ನಿಕ್ಲೆಗ್ ತೊಚ್ಪಾವೆ ಯಾನು ಬನ್ನೆ ಗಾಯತ್ರಿ ಅಕ್ಕ ಎಂಚಲ್ಲಾರು ಹುಷಾರಿಲ್ಲಾರೆ ಯಾನ್ಲು ಹುಷಾರಿಲ್ಲೆ ಹುಷಾರಿಲ್ಲ ಬೊಕ್ಕ ವಿಶೇಷ ಪೂರ ಎಂಜನೆ ಕುಜಾಲ್ ತಾಲುನಾನ ಅಂದೆ ಪೂರ ಕುಜಾಲ್ ಎಂಚ ಗೊತ್ತುಂಡೆ ತಾಲುನು ಅವು ನಮ್ಮ ಉಂದಿಜ್ಜತೆ ತಿಕ್ಕಿನ ಪೂರ ಸಾಬೂನ್ ಪಾಡು ಅತೆ ಅಂಚೆ ಅಂದು ತಿಕ್ಕಿನ ಪೂರ ಸಾಬೂನ್ ಪಾಡ್ರೆ ಬಲ್ಲಿ ಒಂಜಿ ಸಾಬೂನ್ ಪಾಡ್ಲೆ ಹೂವು ಅಂಡಲ ಕುಜಾಲ್ ತಾಂಡಿತ್ತೆ ಏರ್ನಲ ಕುಜಾಲ್ ಒರಿಯುಜಿ ಅಂಚೆ ಪುಡ್ಡ ಅಂಚೆ ಉಂಡತೆ ಅಂದು ಪ್ರತಿ ಒಂಜಿಲ ನಮ್ಮ ತಿನ್ಪುನ ಪಂಡ ಕೆಮಿಕಲ್ ಪಾಡ್ದು ನನತೆ ತರಕಾರಿ ಲಂಚೆನೆ ದುಮ್ಮದ ತರಕಾರಿ ಓಲುಂಡು ಪನ್ಲೆ ದುಮ್ಮೊಂಜಿ ಸೋಕ ಉಂಟು ತರಕಾರಿ ತವುತ್ತೆ ಅವು ಒಂದು ಪೂರ ಕಚ್ಚು ಮಲ್ತಂಡು ಎಡ್ಡೆ ಒಂದು ಇತ್ತನು ಕೋರಿಗ್ ಮೀನು ಆಲಾಪುನೊಂದು ಮೀನು ಕೆಮಿಕಲ್ ಪಾಡುವರು ಊಲ ಕೆಮಿಕಲ್ ಇಜ್ಜ ಅಂದು ಹೂವು ಅಂಡಲ ಉಂಡ ಪನ್ಲೆ ಅಂಚ ಕುಜಾಲ್ ತಾಳ್ನು ಯಾನೊಂಜಿ ಎಂಜಿನ ಗೊತ್ತುಂಡೆ ಇರು ಬರೆದಿರ್ಲೆ ಎಣ್ಣೆ ಬೆಚ್ಚ ಮಲ್ಪಲೆ ಯಾನಿರೆ ಪನ್ಪೆ ಎಂಚಿನ ಪೂರ ಪಾಡೋಡು ಅಂದು ಬರೆದಿರ್ಲೆ ಅವು ಎಣ್ಣೆ ಅಂದೆ ಎಂಜಿನ ಗೊತ್ತುಂಡೆ 1 ಲೀಟ್ರ್ ತಾರೆದ ಎಣ್ಣೆ ದೆತ್ತೊನ್ಲೇರು 1 ಲೀಟ್ರ್ ಪ್ಯೂರ್ ತಾರೆದ ಎಣ್ಣೆ ಕನಾಲಿ 1 ಲೀಟ್ರ್ ಅಂದು 1 ಲೀಟ್ರ್ ತಾರೆದ ಎಣ್ಣೆಗೆ ಐಕ್ ಸುಮಾರು ಬಗೆ ಪನ್ಪೆನು ಇರು ಬರೆದಿರ್ಲೆ ಪೆನ್ಲ ಒಂಜಿ ಪೇಪರ್ಲ ದೆತ್ತೊನ್ಲೆ ಅಂದು 1 ಲೀಟ್ರ್ ಪ್ಯೂರ್ ತಾರೆದ ಎಣ್ಣೆ ಎಂಕ್ ಪ್ಯೂರ್ ತಾರೆದ ಎಣ್ಣೆ ಅಂಡೆ 1 ಲೀಟ್ರಿಗೆ
ಐಕ್ ಪೂರ ನೂದು ನೂದು ಗ್ರಾಮ್ಸ್ ದಾತ್ ಮಾತಲ ಪಾಡೋಡಿ ಅನ್ನು ಪೂರ ಪನ್ಪೆ ಬಂಡದು ಅನ್ನು ಯೂಟ್ಯೂಬ್ ಉಂಡು ಇರು ನಲ್ಲಿನ ಯೂಟ್ಯೂಬ್ ಬಂದು ಸರ್ಚ್ ಮಲ್ತಾಡ ತಿಕ್ಕೊಂಡಿರೆ ಗೊತ್ತಾಯ್ತಿಂದಂಡ ಎಣ್ಣೆ ಬೆಚ್ಚ ಮಲ್ತದೆ ಏನು ಎಣ್ಣೆ ಬೆಚ್ಚ ಮಲ್ತನ ಮರ್ದುಂಡು ಯೂಟ್ಯೂಬ್ಡು ಆಂಡಲ ಆನಿತ ಕುಡೀರೆ ಪನ್ಪೆ ಎಂಜಿನ ಗೊತ್ತುಂಡೆ 100 ಗ್ರಾಮ್ಸ್ ದಾತ್ ಮಾತಲ ಪಾಡೋಡಿ ಐಕ್ ಹೂ ಪೂರ ಅಂದಿರು ಬರೆದೆ ತೊಂದ್ಲೆ ಅಂದು 100 ಗ್ರಾಮ್ಸ್ ದಾತ್ ಬಂಡ 2 ಗಂಟೆ ನೀರುಳ್ಳಿ ಸಣ್ಣ 3 2 ಗಂಟೆ ನೀರುಳ್ಳಿ ಅಂದು ಅಂದು ಐದೊಕ್ಕ ಚೂರು ಜೀರಿಗೆ ಬಾಡಲೆ ಜೀರಿಗೆ ಮಸ್ತ್ ಸಂಪು ಜೀರಿಗೆ ಜೀರಿಗೆ ನಮ್ಮ ಕಜಿಪ್ಪು ಆಡ್ನ 2 ಚಮಚ ಜೀರಿಗೆ ಐಕ್ ಅಂದು 2 ಚಮಚ ಜೀರಿಗೆ ಬೊಕ್ಕ ಅಲವೇರ ಉಂಡತೆ 100 ಗ್ರಾಮ್ಸ್ ದಾತ ಅಲವೇರ ನಮಕ್ ತಿಕ್ಕುನದೆ ದೈ ಆಯ್ತು ಒಂಜಿ ಗೆಲ್ಲು ಯಾವ ಅಲವೇರ 100 ಗ್ರಾಮ್ಸ್ ದಾತ ಅಂದು ಎಲ್ಲಂಡ ಒಂಜಿ 50 ಗ್ರಾಮ್ಸ್ ಇಪ್ಪುಂಡು ಮಲ್ಲ ಮಲ್ಲ 2 ದೆತೊನ್ಲೆ ಅಲವೇರ ಮುಜುಬಾಗಿ ಆಂಡು ತೋಲೆ ಐರ್ದು ಬೊಕ್ಕ ನೆಲ್ಲಿ ತಿಕ್ಕುಂಡತೆ ನಮಕ್ ನೆಲ್ಲಿ ಅಂಗಡ್ಡು ಉಪ್ಪುಂಡು ಅಂದು ನೆಲ್ಲಿ ಇಪ್ಪುಂಡು 100 ಗ್ರಾಮ್ಸ್ ನೆಲ್ಲಿ ಕನ್ನಲೆ ಒಂಜಿ 100 ಗ್ರಾಮ್ಸ್ ಒಂಜಿ ಮೂಜಿ ಯಾವ ಆತೆ ಐನು ಸಣ್ಣ ತುಂಡು ಮಲ್ಪುಂಡು ನೆಲ್ಲಿನ ಬೊಕ್ಕೊಂಡತೆ ನೆಲ್ಲಿದ ಕೊಡ್ಡಿ ಕೂಡ ನೆಲ್ಲಿಕಾಯಿದ ದೈತ ಕೊಡ್ಡಿ ನಮಕ್ ಒಂಜಂದು ನರ್ತನಲ ಉಪ್ಪುಂಡು ಕಸಿಲ ಹಾಪುಂಡು ತೊಂದರೆಜ್ಜಿ ನೆಲ್ಲಿಕಾಯಿ ಆತೆ ಬೊಕ್ಕ ಊರ್ದ ತಿಕ್ಕಂಡ ಬೊಕ್ಕಲ್ಲ ಎಡ್ಡೆ ನೆಲ್ಲಿಕಾಯಿದ ಕೊಡ್ಡಿ ಅಂದ ಅವು 100 ಗ್ರಾಮ್ಸ್ ತಪ್ಪಾಯ್ತ ನೆಲ್ಲಿಕಾಯಿದ ತಪ್ಪು ಗೊತ್ತಾಂಡೆ ಅವಲ ಪಾಡೋಡು ಎಡ್ಡೆ ಬಾಂಡ ಅಂದ ಇದಕ್ಕೆ ಪೆರಂಗಾಯದ ಕೊಡ್ಡಿ ಒಂಜಿ ಪುಂಡಿದಾತ 100 ಗ್ರಾಮ್ಸ್ ತೂಕರದ ಲಾಪು ಜೊತೆ ಪೆರಂಗಾಯದ ಕೊಡ್ಡಿ ಲಂಚಿನ್ನೆ ಒಂಜಿ ಪುಂಡಿದಾತ ನಮ್ಮನ ಮುಷ್ಟಿ ಉಂಡಾತ ಐಟು ಒಂಜಿ ಪುಂಡಿದಾತ ಅಂದು ಐರ್ದು ಬೊಕ್ಕ ಹೆಂಜಿನ ಗೊತ್ತುಂಡೆ ನೆಲ್ಲಿದ ಲಂಚಿನ ಒಂಜಿ ಪುಂಡಿದಾತ ನೆಲ್ಲಿದ ಕೊಡ್ಡಿ ಅಂದು ಒಂಜಿ ಪುಂಡಿದಾತ ಬೊಕ್ಕ ದಾಸವಾಳದ ಪೂ ಉಂಡಾತೆ ಬೊಲ್ದು ದಾಸವಾಳದ ಪೂಲ ಪೂತ ಕೊಡಿಲ ತಿಕ್ಕಂಡಲ್ಲ ಐನ್ಲ ಪಾಡ್ಲೆ ಒಂಜಿ ಪುಂಡಿದಾತ ಐರ್ದು ಬೊಕ್ಕ ಒಂದು ಕೆಂಪು ದಾಸಂದ ಕೊಡ್ಡಿಲ ಪೂಲ ಒಂಜಿ ಪುಂಡಿದಾತ ಅಂದು ಅಂದು ಐರ್ದು ಬೊಕ್ಕ ಅಂದು ನೆಲ್ಲಿ ಕೊಡ್ಡಿ ಬೊಕ್ಕ ಬೊಲ್ದು ದಾಸಂದ ಕೊಡ್ಡಿ ತಿಕ್ಕಿಜಿಂಡ ಬೊಡ್ಚಿ ಕೆಂಪು ದಾಸಂದ ಕೊಡ್ಡಿಯೇ ಪಾಡ್ಲೆ ಒಂಜಿ ಪುಂಡಿ ತಪ್ಪುಲ ಕೊಡ್ಡಿಲ ಆಯ್ತಾ ನೆಲ್ಲಿದ ಪೊಡ್ಡಿ ನೆಲ್ಲಿಕಾಯ್ದ ಕೊಡ್ಡಿ ಪೆರಂಗಾಯ್ದ ಕೊಡ್ಡಿ ರಡ್ಡಾಂಡು ಬೊಲ್ದು ದಾಸಂದ ಕೊಡ್ಡಿ ಮೂಜಿ ಕೆಂಪು ದಾಸಂದ ಕೊಡ್ಡಿ ಪೂಲ ಆಯ್ತ ಕೊಡ್ಡಿಲ್ಲ ಒಂಜೊಂಜಿ ಪುಂಡಿ అంటే 4 ಭಾಗ್ಯ ಅಂಡತೆ ಅಲವೇರ ಸೇರ್ದ 5 ಭಾಗ್ಯ ಅಂಡತೆ ಅಂದು 5 ಭಾಗ್ಯ ಅಂಡತೆ ತುಳಸಿ ಒಂಜಿ ಪುಂಡಿ ಇಜ್ಜಿಂಡ ಅರ್ಧ ಪುಂಡಿ ದಾತಂಡಲ್ಲ ತುಳಸಿ 5 ಆಜು ಭಾಗ್ಯ ಅಂಡ್ ಕೊಡ್ಡಿ ಆಯ್ತು ತಪ್ಪು ಆಯ್ತ ಕೊಡ್ಡಿ ಅದು ತಪ್ಪು ಆಜು ಭಾಗ್ಯ ಅಂಡ್ ಐರ್ದು ಬೊಕ್ಕ ನೆಲನೆಲ್ಲಿ ಉಂಡಾತೆ ನೆಲನೆಲ್ಲಿ ಅವು ಒಂದು ಐಪುಂಡು ಸಣ್ಣ ಆಯ್ತಾ ಇರತ್ತ ಅಡಿ ಇಟ್ಟು ಇಲ್ಲಿ ನೆಲ್ಲಿದ ಲೆಕ್ಕ ಉಪ್ಪುಂಡು ಅವು ಅಂತ ತಪ್ಪು ಬಾಡ್ಲೆ ಒಂಜಿ ಪುಂಡಿ ದಿಕ್ಕಿಜಿಂಡು ಒಂತೆ ಅಂಡಲ್ಲ 7 ಭಾಗ್ಯ ಅಂಡ್ 7 ಭಾಗ್ಯ ಅಂಡತ್ತೆ 7 ಭಾಗ್ಯ ಐರ್ದು ಬೊಕ್ಕ ಬೇವ್ರೆ ಬಾಡ್ಲೆ ನಮ್ಮನ ಕಜಿಪುದಾನೆ ಅಂದು ಬೇವ್ರೆ ಹತ್ತಂಡಲ್ಲ ನಮ್ಮ ಬೇವ್ರೆ ತಿಂದುಂಡೆಡ್ಡೆ ಮಸ್ತ್ ಪನ್ಪಾತೆ ನಮ್ಮ ಕೋರಿಗೆ ಪೂರ ಹೆಚ್ಚ ಬೊಕ್ಕ ಕಜಿಪು ಪೂರ ಪೊದುಪುನಾಗ ಬೇವ್ರೆ ಪಾಡು ತಿಂದು ಕುಜ್ಜಾಲ್ ತಾಳನೆ ಕೆಡ್ಡೆ ಅಂತ ಮನ್ಪೇರು ತೋಲೆ ನಾನು ಒಯ್ಕಲ ಪಾಡ್ವೆ ಅಂದು ಬೇವ್ರೆ ಜೇಲು ಎನ್ಮ ಭಾಗ್ಯ ಅಂಡ ಅಂದು ಬೇವ್ರೆ ಒಂಜಿ ಪುಂಡಿ ಪಾಡ್ಲೆ ಅವಲ ಅಂದು ಐರ್ದು ಬೊಕ್ಕ ಎಂಜಿನ ಗೊತ್ತುಂಡೆ ತಿಮ್ಮರೆ ಪಾಡೋಡೆ ತಿಮ್ಮರೆ ಒಲ್ಪ ಅಂಡಲ್ಲ ಇರು ಕಂಡೋದ ಪುಣ್ಯ ಅಂಡಲ್ಲ ಪೋಂಡ ತಿಮ್ಮರೆ ತಿಕ್ಕುಂಡೆ ಒಂಜಿ ಪುಂಡಿ ತಿಮ್ಮರೆ ಪಾಡ್ಲೆ ತಿಮ್ಮರೆ ಒಂತೆ ಎತ್ತಂಡ ಅಲ್ಪ ಪೆಜೊಂದು ಪೋನಾಗ ಒಂಜಿ ಪುಂಡಿ ಪಾಡ್ಲೆ ಇರು ಬೊಕ್ಕ ಗರ್ಗ ಪಾಡ್ಲೆ ಕೂಡ ಗರ್ಗ ಕಾಣಲೆ ಗರ್ಗ ಇಕ್ಕೆ ಪೂರ ಗರ್ಗ ಪಾಡ್ಲೆ ಒಂಜಿ ಪುಂಡಿ ತಿಕ್ಕಂಡೆ ಒಂಜಿ ಪುಂಡಿ ಎಡ್ಡೆ ಈಜಿನ ಒಂತೆ ಅಂಡಲ್ಲ ಒಂಜಿ 25 ಗ್ರಾಮ್ಸ್ ಅಂಡಲ್ಲ ಗರ್ಗ ಪಾಡ್ಲೆ ಆತು ಪೂರ ಆದುಂಡತೆ ಅಂದು ಪಾಡ್ಲೆ ಮದ್ರೆಂಗಿದ ತಪ್ಪು ಪಾಡ್ಲೆ ಕೂಡ ಮದ್ರೆಂಗಿ ನಮ್ಮ ಕಡೆದು ಕೈಕ್ ದೀಪತೆ ಮದ್ರೆಂಗಿ ಮದ್ರೆಂಗಿದ ತಪ್ಪು ಅವು 100 ಗ್ರಾಮ್ಸ್ ಒಂಜಿ ಪುಂಡಿ ಮಸ್ತ್ ಮಲ್ಲ ಪುಂಡಿ ಒಂಜಿ ಪುಂಡಿ ಮದ್ರೆಂಗಿ ಪಾಡ್ಲೆ ಅವು ಭಾರಿ ಎಡ್ಡೆ ಒಯ್ಕೆ ಗೊತ್ತುಂಡೆ ಅವು ಕುಜಾಲ್ ಬರ್ರೆ ಉದ್ದ ಬರ್ರೆತ್ತು ಅವು ನಮ್ಮನ ಕುಜಾಲ್ ಒಂಜೊಂಜಿ ಒಂತೆ ಪ್ರಾಯನಾಗ ಕಪ್ಪ ಒಂದು ಬರ್ಪುಂಡು ತೋಲೆ ಅಂದು ಒಂತೆ ಕಪ್ಪ ಪುಣ್ಣೆಟೆ ಪೂರ ನಮ್ಮನ ಬೊಲ್ದಾಪುಂಡು ತೋಲೆ ಕುಜಾಲ್ ಐಕ ಅವು ಭಾರಿ ಎಡ್ಡೆ ಬಿಡ್ದು ಮಸ್ತ್ ಎಡ್ಡೆ ಮದ್ರೆಂಗಿ ತಪ್ಪು ಪಾಡೊಡೇರು ಒಂಜಿ ಪುಂಡಿ ಮದ್ರೆಂಗಿದ ತಪ್ಪು ಪಾಡ್ಲೆ ನಮ್ಮನ ಕೈಟ್ ಒಂಜಿ ಪುಂಡಿ ಮದ್ರೆಂಗಿದ ತಪ್ಪು
ಅಂದು ಮದ್ರೆಂಗಿದ ತಪ್ಪ ಅಂಡಾತೆ ಐಡ್ದೊಕ್ಕ ನೆಲ ನೆಲ್ಲಿ ಆಂಡು ಬೊಕ್ಕ ಕೆಂಪು ದಾಸಾನ ಲವ್ವೆ ಭಾರಿ ಅಡ್ಡೆ ದಾಯ ಗೊತ್ತುಂಡೆ ಒಂಥರ ಎಣ್ಣೆ ಕೆಂಪು ಕೆಂಪು ಹಾಪುಂಡು ಕೆಂಪು ಆಯ್ಸಾತಾಗ ನಮ್ಮನ ಕುಜ್ಜಾಲ ಒಂದು ಚೂರು ಕಪ್ಪಾಪುಂಡು ಅಂದು ಎಡ್ಡೆ ಮಸ್ತ್ ಎಡ್ಡೆ ಆತು ಪೂರ ಕನೋದು ಬಾತದೀರ ಇಂಜಿನ ಅಲ್ಪುಡು ಗೊತ್ತುಂಡೆ ಆತು ಪೂರ ತಪ್ಪುನು ಪೂರ ಒಟ್ಟುಗು ಮಲ್ತದ ಅಂದು ನೆಲ್ಲಿಕಾಯಿ ಬೋಡೆ ಅವೆ ನೆಲ್ಲಿಕಾಯಿ ದೀರ ಎತ್ತುಂಡಲ್ಲ ನೆಲ್ಲಿಕಾಯಿ ಬೋಡೆ ಮಾತ್ರ ಆತು ಪೂರ ತಪ್ಪುನು ಕಂತದ್ದು ಇಂಜಿನ ಅಲ್ಪುಡು ಗೊತ್ತುಂಡೆ ಪೂರ ದೆಕ್ಕದು ಪೂರ ತಪ್ಪುನು ಒಟ್ಟುಗು ಮಲ್ಪೋಡು ಪೂರ ಮಿಕ್ಸ್ ಮಲ್ಪೋಡು ಐರ್ದು ಬಕ್ಕೊಂಡತ್ತೆ ಎಣ್ಣೆ ಎಡ್ಡೆ ಕಾಯಿನಿ ಎಡ್ಡೆ ಕಾಯೋಡು ಎಣ್ಣೆ ಕಾಯ್ದು ಮಿಕ್ಸಿಡ್ ಈ ನೆನ್ನು ಮಾತೆಲ್ಲ ಒಂದು ತೊಂತೇನೆ ಪೂರ ಪಾಡ್ರೆ ಆಯ್ಜಿಂಡಲ್ಲ ಮಾತ ತಪ್ಪು ಮಸ್ತ್ ಹಾಪುಂಡತ್ತೆ ಅವು ಒಂದು ತೊಂತೇನೆ ಬೋಂಡ ಒಂಜಿ 2-3 ಸರ್ತಿ ಒಂಚೂರು ಮಸ್ತ್ ಸಣ್ಣತ್ತು ಗರ ಗರ ಸಣ್ಣ ಮಲ್ತದ ಈ ಕೊದ್ದಿನ ಎಣ್ಣೆಗೆ ಮಸ್ತ್ ಕೊದ್ದೋಡು ಕೊದ್ದಿ ಉಪ್ಪುನ ಎಣ್ಣೆಗೆ ನೆನ್ನು ಒಟ್ಟುಗು ಮಲ್ತದ್ದು ಕಡೆದು ಒಂಜಿ ಇಂಚಿನ ಕಂಡಲ ಪಾತ್ರೆ ಹೋಗು ಮೀನು ಪಾರ್ದು ಒಯ್ಕಂಡಲ ಒಂಜಿ ಒಟ್ಟುಗು ಮಲ್ತದ್ದು ನೆನ್ನೈಕ್ ಮೈಪೋಡು ಅಂದು ಬನಲ್ ಹಿಡ್ದಿಲ್ಲ ಎಣ್ಣೆ ಮಲ್ಲ ಬನಲ್ ಹಿಡ್ದಿಲ್ಲ ಎಲ್ಲಿ ಎಡ್ತೀವಿ వచ్చి ಕೊದ್ದಿನ ಗೊರನ ಗುಚ್ಚುಂಡು ಐಕ್ ಪನ್ಯಾನ ಮಲ್ಲ ಬನಲದಿ ಇಲ್ಲ ಎಂದು ನೆನ್ನೈಕ್ ಚೂರು ಚೂರು ಮೈಪುಲ್ಲ ದಾಂಡ್ ಹೊರನ ಗುಚ್ಚು ಐಕ್ ಪನ್ಯಾನ ಚೂರು ಮೈಪುಲಾರ ಆತನ ಕೊದ್ದಿ ಒಂಚೂರು ಚೂರು ಕೊದ್ದಿನಾಗ ಒಂದೊಂತೇನೆ ಮೈಪುಲೆ ಪಂಡ ಎಣ್ಣೆ ಹೊರಾನೆ ತಮೇಲ್ದು ಗುಚ್ಚುಂಡು ಅಂಚಾರ ಅಲ್ಲಿ ಗುಚ್ಚಿಂಡಿರ ದಾಲೋರಿ ಅಂದು ಐಡ್ದೊಕ್ಕ ಬೊಂಡ ಮೆಲ್ಲದಿಯಲೆ ಬೊಂಡ ಇಜ್ಜಿಂದಂಡ ಏನು ಒಂಚೂರು ಎಣ್ಣೆನು ಉಂಡತೆ ಜಾದು ತಿರ್ತದಿ ಇಲ್ಲೇ ತಿರ್ತಿಯೊಕ್ಕವರ ಒಂದೊಂತೇನೆ ಮೈಪುಲೆ ಅಂಚ ಅಲ್ಪಲೆ ಇಜ್ಜಿಂಡ ಇರುವರನೆ ಪಾಡ್ನಾಗ ಚೌಲಿ ಮೈಪುನ ಗೊರನೆ ಎಣ್ಣೆ ಗುಚ್ಚುಂಡು ಅಂದು ಐಡ್ದು ಒಕ್ಕ ಮೆಲ್ಲದಿದ್ದು ಆರಾಮೋಡು ಬೆಚ್ಚ ಅಲ್ಪನಾಗ ಉಂಡತ್ತೆ ನೀರು ಉಂಡತೆ ನಮ್ಮ ಈತು ಪೂರ ಕಡೆ ಪಣ ನೀರು ಮೈತು ಕಡೆ ಹೊಚ್ಚೀರು ನೀರು ಮೈತು ಅಲ್ಲ ಕಡೆಯಾರ ಬೋಡ್ಚಿ ಈರು ಎಲ್ಲಿ ಜಾರು ಉಂಡತೆ ಮಿಕ್ಸಿ ಜಾರು ಎಲ್ಲಿ ಚಟ್ನಿ ಮನ್ನ ಕಡೆ ಪಾತೆ ನಮ್ಮ ಐಟು ಅಂತ ಒಂತೇನೆ ಕಡೆಯಲ್ಲೇ ನೀರು ಮೈತು ಕಡೆ ಹೊಚ್ಚಿ ಪೊಡಿ ಮಲ್ಪುಲ್ಲೆ ಅಂಚೆ ದಾಸನ ಪೂರ ಉಂಡತೆ ತಪ್ಪು ಅಲವೇರ ಪೂರ ಅವು ಒಂದು ಚಟ್ನಿದಲ್ಲ ಕಾಪು ತೊಂದರೆ ಇಜ್ಜಿ ಬೊಲ್ಲುಳ್ಳಿ ಪಾಡು ಹೊಚ್ಚಿ ಬೊಲ್ಲುಳ್ಳಿ ಎಡ್ಡೆ ಮುಂಚೆ ಪೂರ ಪಾಡು ಹೊಚ್ಚಿ ಮಾರಾಯರೆ ಎಂಚಿನ ಇರು ಒಂದು ಪೆದ್ಮೇದಿಗೆ ಎಣ್ಣೆ ಪೂಜನ ಅವು ಪೂರ ಮಲ್ತದ್ದು ಪೆದ್ಮೇದಿಗೆ ಒಂದು ಎಣ್ಣೆ ಪೂಜನ ಅಲ್ಲ ಉಂಡು ಆ ನೀರಿಗೆ ನಾನೂರ ಪೋಂಡು ಅನ್ಪ್ಯಾನ್ ಎಂಜಿನ ಪೂರ ನಮ್ಮ ಪೆದ್ಮೇದಾರ್ಲೆಗ್ ಒಂಜಿ ಉಂಡತೆ ಒಂಜಿ 15 ದಿನ ಉಂಡಲ್ಲ ಎಣ್ಣೆ ಪೂಜಿದು ಮೀಪಾವಡು ಪೆದ್ಮೇದಾರ್ಲೇನು ಐಕ್ಲು ಒಂಜಿ ಎಣ್ಣೆ ಉಂಡು ಆ ನೀರಿಗೆ ಅವು ಪನ್ಪೆ ಎಂಜಿನ ಅಂದು ಈ ರೆಡ್ಡೆ ಮುಂಚಿ ಬೊಲ್ಲುಳ್ಳಿ ಪೂರ ಪಾಡ್ರೆ ಪೋರ್ಚಿ ಬೆಳ್ಳುಳ್ಳಿ ಪೂರ ಐಡ್ದೊಕ್ಕ ಅವು ಸರೀ ಕೊದ್ದೋಡು ಐಟು ನೀರ್ದ ಗುಲ್ಲೆ ಬರ್ಪುಂಡತೆ ಅವು ಪೂರ ಕಂಪ್ಲೀಟ್ ಪೋದು ಅವು ಒಂಜಿ ಲೀಟ್ರ್ ಎಣ್ಣೆ ಎತ್ತಿನಾಡೆ ಒಂಜಿ 3/4 ಲೀಟ್ರ್ ಉಂತೋಡು ಅಂದು 3/4 ಲೀಟ್ರ್ ಉಂತೋಡು ಅಂದು ಯಾನೀರಿಗೆ ಎಣ್ಣೆ ಬೆಚ್ಚ ಅಲ್ಲನ ತೊಜ್ಪಾವೇನ ಯಾನೀರಿಗೆ ನನ್ನವ್ರ ಇರು ಬರ್ಪಾರತ್ತೆ ಬತ್ತೀನಿ ನಾನು ತೊಜ್ಪಾವೆ ಎಣ್ಣೆ ಎಂಚೊಂಡು ಉಂಡೆ ಎಣ್ಣೆ ಬೆಚ್ಚ ಅಲ್ಲನ ಕೆಂಪು ಒಂಥರ ಕಪ್ಪು ಉಂಡೆ ಈನೆ ಪಾಣು ಗೊತ್ತುಂಡೆ ಇಜಿನ ಎಣ್ಣ ಈತೊಂಚೂರು ಕುಜ್ಜಾಲು ಎತ್ತನು ಪೂರ ತಾಲು ಅಂತು ಗೊತ್ತುಂಡೆ ನೆಟೆ ಪೂರ ತಾಲ್ದು ಇತ್ತನು ಕುಜ್ಜಾಲು ಎತ್ತತುಲೆ ಕುಜ್ಜಾಲು ಬೈದಂತುಲ್ಲೆ ಅಲ್ಲೇ ಬೈದನು ಪೂರ ನೆಟದ ಪೂರ ಕುಜ್ಜಾಲು ತಾಲ್ದಿತ್ತನು ಎನ್ನಲ್ಲ ಇತ್ತ ಸರಿ ಬೈದನು ಎತ್ತಿಡು ಪೂರ ಕುಜ್ಜಾಲು ಇಜ್ಜಾಂಡೆ ಎನ್ನ ಇತ್ತ ಕುಜ್ಜಾಲು ಬೈದನು ಇತ್ತ ಒಂತ ಅಂಡಲು ಉಂಡು ಗೊತ್ತುಂಡೆ ಒಂಚೂರು ಅಂಡ್ಲ ಉಂಡು ಇಜ್ಜಿಂಡ ಚೂರು ಅಂಡ ಚೂರು ಈ ಎಲ್ಲಿ ಚೂರಿಯೇ ಈ ಎಂಕಲ ರೂಬಿನ ಕೆಬಿತ್ತಾಲ್ಪ ಒಂಚೂರು ಕುಜ್ಜಾಲು ಉಪ್ಪುಂದು ಲಂಚೆತ್ತಂದು ಈತೊಂಚೂರು ಕುಜ್ಜಾಲು ಇತ್ತಂದು ಈತೊಂಚೂರು ಇತ್ತನು ಕುಜ್ಜಾಲು ಇತ್ತೊಂಚೂರು ಅಂಡಲ ಕುಜ್ಜಾಲು ಉಂಡು ಬೊಕ್ಕ ನೆಟೆ ಪೂರ ಕುಜ್ಜಾಲು ಇಜ್ಜಾಂಡು ನೆಟೆ ಪೂರ ಎಂಕೆ ಪೋಡ್ಗೆ ಒಂತು ಕುಜ್ಜಾಲು ಇಜ್ಜಿಂದು ಇತ್ತದ ಬೈದಂತು ಅಲ್ಲೇ ನಾನೊಂದು 2 ವರ್ಷದಿಂಚಿ ಆತು ಪೂರ ಪಾಡ್ದು ಎಣ್ಣೆ ಬೆಚ್ಚ ಮಾಡ್ತದ್ದು ಪಾಡೊಂದು ಉಲ್ಲೆ ಬೊಕ್ಕ ಒಂಜಿ ಮರತ್ತೆ ಒಂಜಿ ಮರತ್ತೆ ಮೆತ್ತೆ ಪಾಡಲೆ ಮೆತ್ತೆ ಕಡೆನಾಗ ಮೆತ್ತೆ ಎಲ್ಲ ಪಾಡ್ದೆ ಕಡೆಯಲ್ಲಿ ಒಂಜಿ ಪುಂಡಿ ಮೆತ್ತೆ ಪಾಡಲೆ ಒಂಜಿ ಮರತ್ತೆ ಏತವಾಗಿ ಆಪುನೊಂದು ಇರು ಬರೆದಿತ್ತನೇನು ತೂಲೆ ಆತನ ಗೊತ್ತಾಪುಂಡು ಪಿರ ಗೊತ್ತಾಯ್ಜಂಡೆ ಆ ಯೂಟ್ಯೂಬ್ ವೀಡಿಯೋ ಮಾಲ್ತ ಪಾಡ್ವೆ ಈರೈನ್ ತೂದು ಒಲ್ಲ ಹತ್ತದಂಡ ಬರೇನ ಯೂಟ್ಯೂಬ್ ಆನ್ ವೀಡಿಯೋ ಮಾಲ್ತದ ಪಾಡ್ವೆ ಆತನಾಗ ಐನ್ ತೂಲೇರು ಈ ವೀಡಿಯೋನ ತೂಲೇರು ಅಂದು ಇರಗ ಇರ್ದು ಯಾನ್ ಪಾತೆರ್ನಾಗ ಇರ ರೆಕಾರ್ಡ್ ಮಲ್ಪಾರ ಇಜ್ಜ ರೆಕಾರ್ಡ್ ಮಲ್ದೋಡ ರಗಲ್ಲ ಇಜ್ಜ ಕುಡ ಎಂಕವು ನೆಂಪವ್ರಿ ಉಜ್ಜಿ ಇರು ಯಾನ್ ಯೂಟ್ಯೂಬ್ ಇಡ್ಡ ಪಾತೆರ್ನ ವೀಡಿಯೋ ಮಾಲ್ತ ಪಾಡ್ವೆ ಐನ್ ತೂಲೆ ಓಕೆ ಬಾಯ್
ಫ್ರೆಂಡ್ಸ್ ಎಂಜಿನ ಗೊತ್ತುಂಡೆ ಯಾನ್ ಆತ ಪಾಗೆ ಪೂರ ಅಡ್ಡ ಪಂಡೆ ಎನ್ನ ಫ್ರೆಂಡ್ ಫೋನ್ ಮಾಲ್ತಿತ್ತೇರು ಯಾರೇ ಕುಜಾಲ್ ಮಸ್ತ್ ತಾಳ್ನುಗೆ ಯಾನ್ ಆತ ಪಾಗೆ ಎಲ್ಲ ಪೂರ ಪಂಡೆ ಎಣ್ಣೆ ಎಂಚಿನ ಪೂರ ಪಾಡೋಡು ಇತ್ತ ಏನು ಪಂಡೆ ಇನ್ನು ಕುಡೋರು ವಾಪಸ್ ಪಾತಾರ ಹೆಂಗೆ ನೆಂಪಿಪ್ಪ ಅಂದು ಎಂಜಿನ ಪೂರ ಪಂಡದು ಮೆತ್ತ ಒಂದು ಪಾಡೋಡೆ ಮೆತ್ತ ಲಾಸ್ಟ್ಗಾರೆ ಪಂಡೆ ಮೆತ್ತೆ ಪಾಡ್ಲೆ ಅಂದು ಮೆತ್ತೆ ಪಾಡೋಡೆ ಆಪುಂಡು ಮೆತ್ತೆ ಪಾಂಡು ಬಾರಿ ಸಂಪು ಕುಜಾಲ್ ಗಂಚ ಈತ ಪೂರಲ್ಲ ಸಂಪುದಾನೆ ಪನ್ಯಾನು ನಿಕ್ಲೆಗೆ ರೇಗಲ ಕುಜಾಲ್ ತಾಳ್ನಂಡ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ಈ ವಿಡಿಯೋನು ತೂದ್ದು ಅವು ಎಣ್ಣೆ ಮಲ್ಪುಲೆ ಖಂಡಿತವಾದಲ್ಲ ನಿಕ್ಲೆ ಕುಜಾಲ್ ಪಂಡ ನಮ್ಮ ಎಣ್ಣೆ ಪಾಂಡು ಎಂಜನ ಗೊತ್ತುಂಡೆ 1 ಲೀಟ್ರ್ ಎಣ್ಣೆ ಡವ್ 3/4 ಲೀಟ್ರ್ ಎಣ್ಣೆ ಹಾಕೊಂಡು ಅವು ಕಮ್ಮಿ ಮಾಡಲ್ಲ ನಮಕ್ ನಮ್ಮ ದಿನೋಲದಲ್ಲ ಮೀಪುಜ್ಜ ಮೇಯ್ಕ್ ಮಾತ್ರ ದಿನೋಲ ಮೀಪ 2 ದಿನಕ್ಕೋರ ನಮ್ಮ ತರೆಕ್ ಮೀಪುನು ನಮ್ಮ ಒಂಚೂರು ಚೂರು ಎಣ್ಣೆ ಬಾರ್ದಿಡೀಕ ಅಪ್ಲೈ ಮಲ್ಪೋಡಿಂಚ ಫುಲ್ ಅಪ್ಲೈ ಮಲ್ಪೋಡಿಂಚ ನಿಕ್ಲಿಗೆ ಯಾನ್ ಎಂಚಂದು ತೊಚ್ಪಾವೆ ಫ್ರೆಂಡ್ಸ್ ಯಾನ್ ಈ ಎಣ್ಣೆಯನ್ನು ಮಲ್ತದ್ದು ಕಮ್ಮಿ ಮಾಡಲ್ಲ ಒಂಜಿ 3 ತಿಂಗಳು ಕರೆಂಡು 3-4 ತಿಂಗಳು ಬರ್ತೇನೆ ಈತಲ ಪಾರ್ದೇನೆ ಯಾನ್ ಎಂಚಿನ ಪೂರ ರೇ ಪೋಂಡು ಪಂಡೆ ತೋಲೆ ಆತ ಪೂರ ನೆನ್ನು ಯಾನ್ ಪಾರ್ದೆ 1 ಲೀಟ್ರ್ ಒಂಜಿ ಇಡೇ ಮುಟ್ಟ ಹಾಪುಂಡು ಎಣ್ಣೆ ಒಂದು ನೆನ್ನುಂಡಾತೆ ಸರಿ ಅಪ್ಲೈ ಮಲ್ಪೋಡು ಹೆಂಗೆ ದಾಲ ಇಜ್ಜಾಂಡು ಕುಜಾಲ ಚೂರ್ಲ ಕುಜಾಲ ಇಜ್ಜಾಂಡು ಆತ ಬಗ್ಗೆ ಎಲ್ಲ ಪೂರ ಯಾನು ಪಂಡಿಂದುಲೆ ಹೆಂಗೆ ದಾಲ ಇಜ್ಜಾಂಡ್ಲ ಒಕ್ಕೊಂಜಿ ಎಂಜಿನ ಗೊತ್ತುಂಡೆ ಎನ್ನ ಕುಜಾಲ ಪೂರ ಬೊಲ್ದಾದಿತ್ತು ನೆಟ ಪೂರ ಬೊಲ್ದಾದಿತ್ತು ಕುಜಾಲ ಆಯ್ದೊಕ್ಕ ಎನ್ನ ಬೊಲ್ದಾಪುನ ಕುಜಾಲ ಪೂರ ಉಂತುದುಂಡು ಒಂಜಿಲೆತ್ತ ಬೊಲ್ದು ಕುಜಾಲ ಎಜ್ಜೆನ್ನ ಅಂಚ ಮೊಕ್ಕ ಮಸ್ತ್ ಕುದ್ದಿ ಎನ್ನ ಕುಜಾಲ ಒಲೆ ಮಸ್ತ್ ಕುದ್ದೆ ಈತಲ ಇಜ್ಜಾಂಡು ಕುಜಾಲ ಪೂರ ಪೋದಿತ್ತಂಡು ಈತಲ ಇಜ್ಜಾಂಡು ಈತ ಬತ್ತುಂದುಲೆ ಕುಜಾಲ್ ಮಸ್ತ್ ಕುಜಾಲ್ ಬತ್ತುಂಡು ಬೊಕ್ಕ ದಪ್ಪಲ ಉಂಡು ಮಸ್ತ್ ಕುಜಾಲ್ ಇಂಚ ಪಾರ್ದಿಂಚ ಪೊರ್ಲುಂಚ ಮಸಾಜ್ ದಲಕ ಮಲ್ಪೋಡು ಕುಜಾಲ್ ಎಣ್ಣೆ ಪಾರ್ದು ಮಸಾಜ್ ದಲಕ ಮಲ್ಪೋಡು ದಾಲ ಇಜ್ಜಾಂಡು ಬುಡ್ದು ದಾಲ ಇಜ್ಜಾನು ಎನ್ನ ಕುಜಾಲ್ ಐದೊಕ್ಕ ಪೂರ ನೆಟ ಪೂರ ಬೊಲ್ದಾದಿತ್ತು ನಿಂಗೆ ಅವು ಮಂಡೆ ವೆಚ್ಚ ಅದಿತ್ತಂಡು ಒಂಚೂರು ಬೊಲ್ದಾನೆಟ್ಟ ಒಂಜಿ ಕುಜಾಲ್ ಬೊಲ್ದಾನೆಟ್ಟ ಅವಕ್ಕೆ ಪೂರ ಬೊಲ್ದಾಪುನು ಕುಜಾಲ್ ಅಂಚಾದು ಬೊಲ್ದಾದಿತ್ತನಕ್ಕೆ ಯಾನು ಒಂದು ಮರ್ದು ಮಲ್ತೀನಿ ಆತು ಪೂರ ಎನ್ನ ಮಗಲ್ನ ಫ್ರೆಂಡ್ ನಮ್ಮ ಈ ಕುಜಾಲ್ ಒಂದು ಎನ್ನ ಮಗಲ್ ಎನ್ನ ಮಗಲ್ ಕೆಂಚಿ ಮಲ್ತದೆ ನನ್ನ ಕುಜಾಲ್ ನಾವು ಒಂಜಿ ಉಂಡುಗೆತೆ ಬ್ಯೂಟಿ ಪಾರ್ಲರ್ ಕೆಂಚಿ ಮಲ್ಪುನ ಅಂಚಂತೂಲೆ ಇಂದು ಲಾಲ್ ಮಲ್ತದಲ್ಲ ಒಂದು 5 ತಿಂಗೋಲ ಅಂಡು ಚೂರ್ಲ ಪೋತುಜಿ ಒಂದು ಕೆಂಚಿ ಪಕ್ಕ ಪೋಪು ನಮ್ಮ ಯಾನು ಬುಡ್ಜಾಲೇನು ಕೆಂಚಿ ಮಲ್ಪಾರ ಇಜ್ಜೊಂದು ಒಂತೆ ದಿನ ಒರಿವು ನಮ್ಮ ಬೇಗ ಪೋಪುನು ಅಂತವ್ರು ಪೋತುಜ್ಜಿ ನಲೈನು ತಿಂಗೋಲು ಹೆಚ್ಚಾಂಡು ಒಂದು ಕುಜಾಲ್ ಕೆಂಚಿ ಮಲ್ತದ್ದು ಪೋತುನೇ ಇಜ್ಜಿ ತೂಲೆ ಆರು ಬ್ಯೂಟಿ ಪಾರ್ಲರ್ ಆತ ಅಂಚಾಲು ಕೆಂಚಿ ಮಲ್ದನ ಅಂದೆ ತೂಲೆ ಉದ್ದ ಬಂಡ ಮಸ್ತ್ ಉದ್ದ ಬೈದನೆ ಅನ್ನ ಕುಜಾಲ್ ಸುಮಾರು ಉದ್ದ ಬೈದುಂಡು ತೂಲೆ ಏತುದ್ದ ಬೈದುಂಡು ಆ ಓಲಿ ಒಮ್ಮೆಂಕ್ ಸೂಡಿಂಚ ಪಾಡ್ರೆ ಬರೊಂದು ಇಜ್ಜಾಂಡು ಇತ್ತ 2 ಸುತ್ತು ಬರ್ಪುಂಡು ಸೂಡಿ ಪಾಡ್ರೆ ಆ ಒಂದು ಇಜ್ಜಾಂಡು ಅಂಚೆ ಇತ್ತ ಆ ಓಲಿಂದ ತೋಜು ನೆಂಕ್ ಕುಜಾಲೆ ಅನ್ನ ತೋಲೆ ಈತುಂಡು ಸೂಡಿ ಅಂಚ ಮಸ್ತ್ ಐನೆ ಪಾಡೊಂದು ಇಪ್ಪೊಡು ಫ್ರೆಂಡ್ಸ್ ಯಾನು ಒಂಜಿ ಕಮ್ಮಿ ಮಂಡಲ ಈತು ಕುಜಾಲು ಉದ್ದ ಬರ್ರೆ ಅನ್ನ ಕಮ್ಮಿ ಮಂಡಲ ಒಂದು ಒಂಜಿ ಮಲ್ತದ್ದು 4 ತಿಂಗೋಲ ಅಂಡು ಪಂಡಾಯ್ತು ಎಣ್ಣೆ ಒಂದು ಎಣ್ಣೆ ತೋಲೆ ಇಂಚ ಓಡು ಕೊದ್ದಿದ್ದು ಈ ಟೈಪು ಬರೋಡು ಎಣ್ಣೆ ತೋಲೆ ಕೊದ್ದಿದ್ದು ಈ ಟೈಪು ಬರೋಡು ದಪ್ಪ ಉಂಡು ಮಸ್ತ್ ನಾನೆಲ್ಲ ಒಂಜಿ ಎಂಕ 2 ತಿಂಗೋಲು 3 ತಿಂಗೋಲು ಗ್ಯಾರಂಟಿ ಬರ್ಪುಂಡು ಒಂಜಿ ಮಲ್ತು 5 ತಿಂಗೋಲ ಅಂತೂಲೆ 3 ತಿಂಗೋಲು ಬತ್ತನ ಆಜಿ 8 ತಿಂಗೋಲು ಎಣ್ಣೆ ಬರ್ಪುಂಡು ದುಂಬುಲ ರಂಚೆನೆ ಎನ್ನ ಮಗಲ್ನ ಫ್ರೆಂಡ್ ನಮ್ಮ ಎಣ್ಣೆ ಮಲ್ತದ್ದು ಕೊರ್ತುನ್ಗೆ ಐಕೆ ಎಂಚಿನ ಪೂರ ಪಾಡೋಡು ಒಂದು ಯಾನ್ ಕೇನ್ಯಕ್ಕೆ ಇದು ಏನು ವೀಡಿಯೋ ಮಲ್ತು ಬಾರ್ದೆ ತೋಲೆ ಆತಲ ಪೂರ ಬಂತೇರು ಇಂಚಿನ ಪೂರ ಮಲ್ತು ಪಾಡೋಡು ಒಂದು